ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ತುರೆತ ಅಡ್ಡಿ ಇಂಚ ಮಲ್ಪುನ ಒಂದು ತೂಕ ಮೂಲು ಈತ ಮಲ್ಲ ತುರೆದೆ ತೊಂದೆ ಅಂಡ ಪೂರ ಪಾಡುಜಿನೆ ತರ್ತದಾತೆ ಪಾಡುವೆ ಮೂಲೊಂಜಿ 100 ಗ್ರಾಮ್ ದಾತು ಬೆಲ್ಲ ಒಂಜಿ ಅರ್ಧ ಗಡಿ ತಾರಾಯಿ ಬೊಕ್ಕೊಂಜಿ 1/4 ಕಿಲೋ ಅರಿನ್ ಒಂದು ಬೊಲಂತೆ ಅರಿ ಒಂಜಿ 6 ಗಂಟೆ ನೀರಿಡು ಬೊದುಲದೆ ಇತ್ತೆ ತುರೆತ ಪೂರ ಈತ ಮಲ್ಲ ತುರೆನ ಪಾಡ್ನ ಬೊಡ್ಚಿನೆ ತರ್ತದಾತೆ ಪಾಂಡೆ ಅವು ಏರಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ತೂಪುನಾಂಡು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಈ ತುರೆತ್ತ ಮಿತ್ತದ ಚೋಲಿನ ದೆಪ್ಪೊಡು ಇತ್ತ ಚೋಲಿ ಪೂರ ದೆತ್ತಾಯಿ ಬೊಕ್ಕ ಐತ ಮಧ್ಯೋಡು ಬಿತ್ತು ಅಲ್ಲ ಮಲ್ಲ ಇತ್ತಂಡ ಬಿತ್ತಿನ ದೆತ್ತಂಡೆ ಅವು ಅಣ್ಣಂದು ಲತ್ತು ತುರಾಯಿ ನೆಟ್ಟ ಹತ್ರ ಐತ ಮಧ್ಯದ ಒಂಚೂರು ಬೊಂಡು ದೆತ್ತಂಡೆ ಅವು ಐತ ಇಲ್ಲಿ ಬಿತ್ತುಂಡ ಇಕ್ಕೋಸ್ಕರ ಈ ನಮ್ನೆ ಕೆಲವು ಪುಡ ಐತ ಮಿತ್ತದ ಬೊಂಡುನವರ ದೆಪ್ಪೊಡು. ಈ ತುರೆತಡ್ಡೆ ಮನ್ಪೆರೆ ಒಂದು ನಿಕ್ಲಿಕ್ ಬಾರದಿರ ತಿಕ್ಕಂಡ ಬೊಕ್ಕಲ ಎಡ್ಡೆ ನಮಕ್ ಮಾತ್ರ ಬಾರದಿರ ತಿಕ್ಕದ ಜಿಂದ ನಮ್ಮ ಬಟ್ಟಲ್ಡ್ ಮೈತೊಂದುಲ್ಲ ಇತ್ತಂದ್ರೇನು ನಿಕ್ಲೆಗೆ ತುಂಡು ಎಲ್ಲಿಯೇ ಮಲ್ಲ ಇಂಚಲ ಮಲ್ಪೊಲಿ ದಾಯಪಂಡ ನಮ್ಮ ಬೊಕ್ಕ ಮಿಕ್ಸಿ ಜಾರ್ ಪಾತ್ ಕಡೆಪುನೆಟ್ ಹತ್ರ ತುಂಡು ಎಲ್ಲಿ ಮಲ್ಲ ಅಂಡ ತೊಂದರೆ ಇಜ್ಜಿ నేను ಪೂರ ಶೋಕ್ ಮಂತ್ ಕಟ್ ಮಂತಾಯಿ ಬೊಕ್ಕ ಹೊರ ದೆಕ್ಕೊ ನೋಡವೇನು ಇತ್ತೇನು ದೆಕ್ಕದು ದಿವು ಒಂದುಲ್ಲೆ ಐತೊಟ್ಟಿಗೆ ಮಿಕ್ಸಿ ಜಾರ್ಗೆ ಒಂಜಿ 3 ಲವಂಗ ಒಂಜಿ ಏಲಕ್ಕಿಲ ಪಾಡೊಂದುಲ್ಲೆ ಅವು ಪಾಂಡ ಮಸ್ತ್ ರುಚಿ ಆಪುಂಡು ಬೊಕ್ಕ ಏಲಕ್ಕಿದ ಕಮ್ಮೆನೆಲ್ಲ ಶೋಕ್ ಆಪುಂಡು ಐಕ್ಕೋಸ್ಕರ ಬೊಕ್ಕ ನಮ್ಮ ಅದು ಎಕಡೆ ಕಟ್ ಮಲ್ತಿತ್ತಿನ ತುರಿಯನ್ಲ ಪಾಡೊಂದುಲ್ಲ ಐತೊಟ್ಟಿಗೆನೆ ಅರ್ಧ ಗಡಿ ತಾರಾಯಿ ಪೆರೆದಿದ್ದಿತ್ತು ಅವೆಲ್ಲ ಪಾಡೊನೊಲಿ ತಾರಾಯಿ ಮಸ್ತ್ ಇಷ್ಟ ಎತ್ತಿನಕ್ಲು ಜಾಸ್ತಿಲ ಪಾಡೊನೊಲಿ ತೊಂದರೆ ಇಜ್ಜಿ ಇತ್ತೆಂದು ಅರಿನ್ಯಾನು ರಡ್ಡು ಭಾಗ ಮಂತ್ ಪಾಡೊಂದುಲ್ಲೆ ದಾಯಪಂಡ ನಮಕ್ ಮಿಕ್ಸಿ ಜಾರ್ಡ್ ಪೂರ ಹೊರನೆ ಕಡೇರ ಆಪುಜಿ ಐಕ್ಕೋಸ್ಕರನೆ ಅರ್ಧದಾತು ಅರಿನ್ ಪಾಡೊಂದುಲ್ಲೆ ಬೊಕ್ಕ ಒಂತೆ ಬೊಕ್ಕೊಂದು ಸರ್ತಿ ಕಡೆಪ್ಪೆ ಅಂದು ಬೊಕ್ಕ ಉಪ್ಪುನ್ನ ನಿಕುಲು ತೂತು ಪಾಡೋಡು ಮಸ್ತ್ ಪಾಡೊನೊಚ್ಚಿ ಚೀಪ್ ಎತ್ತಿನೆಟ್ಟ ಹತ್ರ ಉಪ್ಪು ಜಾಸ್ತಿ ಆರ ಬೆಲ್ಲೈಕ್ ಬೆಲ್ಲಲಂಚೆನೆ ಆತು ಬೆಲ್ಲ ದೆತ್ತೊಂದಿನೇನು ಪೂರ ಪಾಡೊಂದಿಜ್ಜಿಯೇನು ಐತ ಅರ್ಧ ಭಾಗ ಮಾತ್ರ ಪಾಡೊಂದುಲ್ಲೆ ಬೊಕ್ಕ ಚೀಪೆ ಕಮ್ಮಿ ಅಂಡ ಗುದುತ್ಲ ಪಾಡೊಲಿ ತೊಂದರೆ ಇಜ್ಜಿ ನೆಕ್ಕಿತ್ತೆ ತುರೆ ಪಾಡ್ದಿನೆಟ್ಟ ಹತ್ರ ನೀರು ಪಾಡೊಂದಿಜ್ಜಿ ತುರೆತ್ತ ನೀರ್ದ ಪಸೆನೆ ಯಾವು ಇತ್ತೆ ನೀರು ಪಾಡಂದೇನೆ ಈ ನಮ್ನೆ ನೈಸಾದ ಕಡೆತ್ತಿನೇನಿತ್ತೆ ಈ ಮಿಶ್ರಣನು ಒಂಜಿ ಬಾಜೆನಕು ಪಾಡೊಂದುಲ್ಲ ಈ ಬಾಜೆನ ಪಾಡ್ದಾಯ್ಬೇಕು ಕುಡರ ಏನು ಅಂತ ಅರಿದೀತೆ ಅಂತ ಪಂಡತೆ ಈಗ ಕೊಂಚ 1/4 ಗ್ಲಾಸ್ ನೀರು ಪಾಡ್ದು ಅವೆಲ್ಲ ಕಡೆಯೋಡು ಅವೆನ್ನ ಕಡೆದೆ ಅಂತೆನೆಕ್ ಪೂರ ಪಾಡೊಂದುಲ್ಲೆ ಒಟ್ಟಿಗೆ ಇತ್ತೆ ಶೋಕ್ ಮಂತವರ ಮಿಕ್ಸ್ ಮನ್ಪುಗ ಇತ್ತೆ ಅರಿ ಮಾತ್ರ ಕಡೆತಿನೆಟ್ಟ ಹತ್ರ ನೆತ್ತೊಟ್ಟಿಗೆ ಶೋಕ್ ಮಿಕ್ಸ್ ಆವಡವು ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಜಾಸ್ತಿ ನೀರು ಪಾಂಡೆ ಎಡ್ಡೆ ಆಪುಜ ಇಕ್ಕೋಸ್ಕರ ನೀರು ಪಾಡುಜೇನು ಇತ್ತೆ ಬಾರದಿರ ಎತ್ತಂಡ ತೊಂದರೆ ಇಜ್ಜಿ ನಮ್ಮ ಬಾರದಿರ ಇಜ್ಜಿಂದ ಒಂಜಿ ಬಟ್ಟಲ್ಗೆ ಒಂಚೂರು ನೀತ ಪಸೆ ಮುಟ್ಟದ ದಾಯಪಂಡ ಬೊಕ್ಕ ಶೋಕ್ ಮಂತ್ ಲಕ್ಕುನುಂದ ಇಕ್ಕೋಸ್ಕರ ನೆಕ್ಕೊಂಜಿ ಬಟ್ಟಲ್ಗೆ ಒಂಜಿ 1/4 ಭಾಗದಾತು ನೆತ್ತ ಮಿಶ್ರಣ ಪಾಡೊಂದುಲ್ಲ ನಮ್ಮ ಇತ್ತೆ ನಮ್ಮ ಇಡ್ಲಿ ಬೇಯ್ಪವನ ತೊಂದೋರುನು ದೀತ ಈಗ ನೀರು ಪೂರ ಮೈತ್ ರೆಡಿ ಮಂತ್ ದೀತ ಐಟಿ ಬಟ್ಟಲ್ ಮೈದಿನೇನು ದಿವೊಂದುಲ್ಲೆ ನನ್ನ ಒರಿ ದಿನ ಬಂದೋನು ಈ ಬಟ್ಟಲ್ಗೆ ನಿಲಿಕೆ ಮತ್ತು ಪಾಡೊಂದುಲ್ಲೆ ಒರಾನೆ ಎಕಡೆ ನಿಲ್ಕೆ ದೀನಂಡ ತೆಂಕ್ ದಿಯೆ ರಾಪುಜಿ ತೊಂದೊರುಡುಂದು ಅರ್ಧದಾತೆ ಪಾಡೊಂದಿತ್ತೆ ಒಂಜಿ ಬಟ್ಟಲ್ಡ ಆಪುನಾತೆ ಆತಿನ ಹತ್ರ ಮಿಶ್ರಣ ಇಕ್ಕೋಸ್ಕರ ಆತೇನು ಪೂರ ಪಾಡಿಯನ್ ಬಟ್ಟಲ್ಡಿ ಇತ್ತೆ ಪೂರ ಇಟ್ಟಿನ ಪಾಡ್ದಾಯಿ ಬೊಕ್ಕ ಮುಚ್ಚಲ ಮುಚ್ಚಿದ ಒಂಜಿ 20 ನಿಮಿಷ ನಮ್ಮ ಬೇಯ್ಪಾಡು ಇತ್ತೆ ಒಂದು 20 ನಿಮಿಷ ಆನ್ನಿಕ್ಲೆ ದೆತ್ತು ತೋಜ ಒಂದುಲ್ಲೇನು ಅಂಡ ಬೆಚ್ಚಂಡ ಇಕ್ಕೋಸ್ಕರ ಏನು ತೊಂದೊರಡೆ ತೋಜ ಒಂದುಲ್ಲೆ ಚೌಲಿ ಆಯ್ಬಕ್ಕ ತಿರ್ತೆ ತೋಜವಿತ್ತೆ ಇತ್ತೆ ಚೌಲಿ ಆತಂಡು ನಿಕುಲು ತೂವೊಂದುಲ್ಲರು ಬಟ್ಟೆಲ್ರದ್ದು ಅಡ್ಡೆ ಸಪ್ರೇಟ್ ಆತು ಬೇತೆ ಆತಿನ ತೋಜಿನ ವೀಡಿಯೋಡು ಇತ್ತೆ ಶೋಕ್ ಮಂತ್ ನಿಕ್ಲಿ ಕರೋಡ್ ಬೋರ್ಡನ್ನೆಲ್ಲ ಕಟ್ ಮಲ್ಪೊಲಿ ಒಂದು ಕಾಂಡೆದ ಚಾಕಂತೂ ಎಡ್ಡೆ ಬ್ರೇಕ್ಫಾಸ್ಟ್ ಬೊಕ್ಕಂದು ಆರೋಗ್ಯಗ್ಲ ತುರೆ ಅಂತೂ ತಂಪು ಜೋಕ್ಲೆ ಕೊರ್ನ ಬೋಡನ ಒಂಚೂರು ಮಿತ್ತಿ ನೇಯ್ತ ಪಸೆ ಪಾಡ್ಲಕ್ಕೆ ಕೊರೋಲಿತ್ತು ಅವು ಕಮ್ಮೆನ ಶೋಕ್ ಆಪ್ನ ಇಕ್ಕೋಸ್ಕರ ಈ ವಿಡಿಯೋ ನಿಕ್ಲಿ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ
ನೆಯ್ತ ಪಸೆ ಪೂಜಿನೆದ್ದೇನಂತ ಹತ್ರ ಬಟ್ಟಲು ಏತು ಶೋಕು ಬರೋದು ತೂವೊಂದುಲ್ಲ ನಿಕ್ಲು ವೀಡಿಯೋಡು. ಈ ವಿಡಿಯೋ ನಿಕ್ಲು ತೂಯಿನಿಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಲು.